ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ವಾರ್ತೆದ ವಿವರ ರಾಜ್ಯದ 189 ಕ್ಷೇತ್ರಗಳಿಗೂ ಅಭ್ಯರ್ಥಿಗಳನ್ನು ಘೋಷಣೆ ಮಲ್ತದಿತ್ತದು ಮಾತಿರ್ಲ ದಿಂಜ ಓಟು ದೆತ್ತದು ಬಿಜೆಪಿ ಅಧಿಕಾರಗೂ ಬರ್ಪುನ ವಿಶ್ವಾಸ ಉಂಡು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ತೆರಿಪಾದರು ಸುದ್ದಿ ಮಾಧ್ಯಮದೊಟ್ಟಿಗೂ 6 ಪಾತಿರ್ದರು ರಾಜ್ಯದ 189 ಕ್ಷೇತ್ರಗಳಿಗೂ ಅಭ್ಯರ್ಥಿಗಳನ್ನು ಘೋಷಣೆ ಮಲ್ತದಿತ್ತದು ಮಾತಿರ್ಲ ದಿಂಜ ಓಟು ದೆತ್ತದು ಬಿಜೆಪಿ ಅಧಿಕಾರಗೂ ಬರ್ಪುನ ವಿಶ್ವಾಸ ಉಂಡು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ತೆರಿಪಾದರು ಮಾಧ್ಯಮದೊಟ್ಟುಗಾರ ಪಾತಿರದು ಹೆಚ್ಚಿನ ಕ್ಷೇತ್ರಗಳು ಒಂಜೇ ಅಭಿಪ್ರಾಯ ಎತ್ಕೊಂದಿರು ಸಮಾಧಾನ ಇಜ್ಜಂದಿನ ಕೆಲವರಡ ಪಾತ್ರಕತೆ ನಡೆತದಂಡು ಲಕ್ಷ್ಮಣ ಸವದಿಯರ್ನ ಒಟ್ಟುಗು ಪಾತಿರ್ದಿತ್ತದು ದುಡುಕುದು ಒವೇ ನಿರ್ಧಾರ ದೆತ್ತನರೆ ಬಲ್ಲಿಂದ ತೆರಿಪಾದೆಯನ್ನು ಮುಖ್ಯಮಂತ್ರಿ ಪಂಡಿರು ಸವದಿ ಕಷ್ಟುಡುಪಿನಕ ಪಕ್ಷ ಅರೆನ ಕೈ ಪತ್ತದಂಡು ನನ್ನ ಮಿತ್ತುಲ ಕೈ ಬಿಡುಪುಜಿ ಅರೆನ ಮರ್ಯಾದೆ ಕಾತನರೆ ಎಡ್ಡೆ ನಿರ್ಧಾರ ದೆತ್ತನ್ವ ಅರೆಗು ದುಂಬುಗು ಎಡ್ಡೆ ಭವಿಷ್ಯ ಉಂಡು ಎಂದು ಬೊಮ್ಮಾಯಿ ಪಂಡಿರು ಬೊಮ್ಮಾಯಿ ಕಾಂಗ್ರೆಸ್ ಸೇರ್ದ್ವಿರಂದು ಸವದಿ ಪಂಡಿನ ಪಾತ್ರಗೂ ಅಭಿಪ್ರಾಯ ತಿರಿಪಾದು ಈ ವಿಚಾರ ಅಗತ್ಯಜಿ ಯಾನು ಎನ್ನ ಇಲ್ಲಡು ಮಾತ್ರ ಕುಲುದಿತ್ತೆ ಯಾನು ವಾ ಪಕ್ಷಗಳ ಪೋದಿಜ್ಜಾಂಡು ದುಂಬುದ ಮುಖ್ಯಮಂತ್ರಿ ಯಡಿಯೂರಪ್ಪ ಅನಂತಕುಮಾರ್ ಸಿಸಿ ಪಾಟೀಲ್ ಸವದಿ ಬತ್ತಿನವು ನಿಜ ಅಂಡ ಕಾಂಗ್ರೆಸ್ಗೆ ತಾನು ಪೋತುವಾಯೆ ಮಲ್ಲ ಆಸೆಲು ಇಜ್ಜಾಂಡು ಬಸವರಾಜ ಬೊಮ್ಮಾಯಿ ಪಂಡಿರು ಈಗ 189 ಈಗಾಗಲೇ ಡಿಕ್ಲೇರ್ ಆಗಿದೆ ಮತ್ತು ಬಹುತೇಕವಾಗಿ ಎಲ್ಲ ಕ್ಷೇತ್ರಗಳಲ್ಲಿ ಒಮ್ಮತದ ಸ್ವಾಗತ ಕೂಡ ಆಗಿದೆ. ಕೆಲವು ಕ್ಷೇತ್ರಗಳಲ್ಲಿ ಆಕಾಂಕ್ಷಿಗಳು ಮತ್ತು ನಾನು ಬಂದು ಭೇಟಿಯಾಗಿದ್ದಾರೆ. ನಾನು ಕೂಡ ಸಂಪರ್ಕದಲ್ಲಿದ್ದೀನಿ. ಲಕ್ಷ್ಮಣ ಸವದಿ ಅವರ ಜೊತೆಗೆ ಮಾತನಾಡಿದ್ದೇನೆ. ಯಾವುದೇ ದುಡುಕಿನ ನಿರ್ಧಾರ ತೆಗೆದುಕೋಬೇಡ ಅನ್ನುವಂಥ ಮಾತನ್ನು ಕೂಡ ಹೇಳಿದ್ದೇನೆ. ನನಗೆ ವಿಶ್ವಾಸ ಇದೆ ಸನ್ಮಾನ್ಯ ಲಕ್ಷ್ಮಣ ಸವದಿ ಅವರು ಮತ್ತು ಬಿಜೆಪಿಯ ಭಾಳ ಹಳೆಯ ನೆನಪಿದೆ, ಸಂಬಂಧ ಇದೆ, ಪ್ರೀತಿ ವಿಶ್ವಾಸ ಇದೆ ಮತ್ತು ಒಂದು ರೀತಿಯಲ್ಲಿ ಭಾವನಾತ್ಮಕವಾದಂಥ ಸಂಬಂಧ ಇದೆ. ಅವರಿಗೆ ಟಿಕೆಟ್ ಸಿಗದಿರುವ ಬೇಜಾರು ಕೂಡ ಇದೆ, ಅದನ್ನು ಗಮನದಲ್ಲಿದೆ. ಹೈಕಮಾಂಡು ಕೂಡ ಅವ್ರ ಹತ್ರ ಮಾತಾಡ್ತಾರೆ, ನಾನು ನಿರಂತರ ಮಾತಾಡ್ತಾ ಇದ್ದೀನಿ. ನನಗೆ ವಿಶ್ವಾಸ ಇದೆ ಅವರಿಗೆ ನೋವಿನಲ್ಲಿ ಕೆಲವು ವಿಚಾರಗಳನ್ನು ಹೇಳಿರ್ಬೋದು, ಆದರೆ ಅವರು ಶಾಂತವಾಗಿ ಕೂತ್ಕೊಂಡು ಯೋಚನೆ ಮಾಡಿದಾಗ ಅವ್ರಿಗೆ ಇದೇ ಪಕ್ಷದಲ್ಲಿ ಒಳ್ಳೆಯ ಭವಿಷ್ಯ ಇದೆ. ಹಿಂದೂ ಕೂಡ ಪಕ್ಷ ಅವ್ರನ್ನ ಕೈ ಹಿಡಿದಿದೆ, ಅವ್ರ ಫೋಟೋ ಕೈ ಹಿಡಿದಿದೆ, ಮುಂದೂ ಕೂಡ ಅವ್ರ ಕೈಯನ್ನು ಹಿಡಿತದೆ. ಈ ಒಂದು ಸಂದರ್ಭದಲ್ಲಿ ನಮ್ಮ ಸರ್ಕಾರ ರಚನೆಗಾಗಿ ಬಂದಂಥ ಸಂದರ್ಭದಲ್ಲಿ ನಾವೇನು ಮಾತು ಕೊಟ್ಟಿದ್ವಿ ಆ ಪ್ರಕಾರ ನಡೆಯುವಂಥದ್ದಿತ್ತು. ಆದರೆ ಅದರ ಅರ್ಥ ಲಕ್ಷ್ಮಣ ಸವದಿ ಅವ್ರನ್ನ ಆ ಕ್ಷೇತ್ರ ಅಷ್ಟೇ ಅಲ್ಲ, ಪಕ್ಷ ಯಾವುದೇ ರೀತಿಯಲ್ಲಿ ಅವರ ಒಂದು ಗೌರವವನ್ನು ಕಾಪಾಡೋದಕ್ಕೆ ಎಲ್ಲ ರೀತಿಯ ನಿರ್ಧಾರಗಳನ್ನು ತಗೋತೀವಿ. ಅವ್ರಿಗೆ ಒಳ್ಳೆಯ ಭವಿಷ್ಯ ಇದೆ. ನನ್ನ ಪ್ರಕಾರ ನಾನು ಇದನ್ನು ಹೈಕಮಾಂಡ್ ಜೊತೆ ಚರ್ಚೆ ಮಾಡಿದ್ದೇನೆ, ಅವರು ಕೂಡ ಅವ್ರಿಗೆ ಮಾತಾಡ್ತಾರೆ, ಸರಿ ಹೋಗುತ್ತೆ ಅಂತ ವಿಶ್ವಾಸ. ಕುಡ್ಲದ ಜವಂತಿ ಉದ್ಯಮಿ ಮಂಗಳೂರು ಬೇಕಿಂಗ್ ಕಂಪನಿದ ಯಜಮಾನಿ ಓಶನ್ ಪಿರೇರಾ ಅಂಗಾರೆ ಥಾಯ್ಲ್ಯಾಂಡ್ ತೀರ್ದೇರು ಅರೆಗೂ 28 ವರ್ಷ ಪ್ರಾಯ ಆದಿತ್ತನು. ಕುಡ್ಲದ ಜವಂತಿ ಉದ್ಯಮಿ ಮಂಗಳೂರು ಬೇಕಿಂಗ್ ಕಂಪನಿದ ಯಜಮಾನಿ ಓಶನ್ ಪಿರೇರಾ ಅಂಗಾರೆ ಥಾಯ್ಲ್ಯಾಂಡ್ ತೀರ್ದೇರು ಅರೆಗೂ 28 ವರ್ಷ ಪ್ರಾಯ ಆದಿತ್ತನು. ಓಶನ್ ಪಿರೇರಾ ಕರೆದು ಪೋಯಿನ ಆಸ್ಕರ್ ಪಿರೇರಾ ಬೊಕ್ಕ ಒಲಿವಿಯಾ ಪಿರೇರಾ ಮಕ್ಕಳಿನ ಮಗಲಾದಿತ್ತೇರು. ಥಾಯ್ಲೆಂಡ್ ದ ತಿರ್ಗಾಟ ಗುಪ್ಪನಗ ಆರು ತೀರ್ದೇರೆಂದು ಸುರುತ ಮಾಹಿತಿ ಹಿಡಿದು ತೆರೆದು ಬೈದನು. ಓಶನ್ ಪಿರೇರಾ ಕುಟುಂಬಗೂ ಕುಡ್ಲದ ಹಂಪನ್ ಕಟ್ಟಿಡು ಬಾರಿ ಪುದರ್ ಪೋಯಿನ ಪಿರೇರಾ ರೆಸ್ಟೋರೆಂಟ್ ಉಂಡು. ಅಪ್ಪೆ ಒಲಿವಿಯಾ ಪಿರೇರಾ ಬೊಕ್ಕ ಸೋದರೆ ಓಸ್ಟನ್ ಪಿರೇರಾ ಮೊಕ್ಲೇನು ಓಶನ್ ಪಿರೇರಾ ಆಗತ್ತಿದಿರು. ಬರ್ಪುನ ರಾಜ್ಯ ವಿಧಾನಸಭಾ ಓಟುದಪ್ಪಗ ಕಾನೂನು ಎಡ್ಡೆ ವ್ಯವಸ್ಥೆಗೆ ಒಡಕುಂಡು ಮಲ್ಪುನ ಸಾಧ್ಯತೆ ಪುನರ್ದಾವ್ರ ಒಡಿಪು ಜಿಲ್ಲೆದ ರೌಡಿ ಶೀಟರ್ ಲಾಯ್ನ ಬೈಂದೂರು ನಂದನವನ ಗ್ರಾಮದ ರವಿ ಯಾನೆ ರವಿಚಂದ್ರ ಬೊಕ್ಕ ಅತ್ರಾಡಿದ ಸೈಫುದ್ದೀನ್ ಯಾನೆ ಸೈಫು ಪನ್ಪುನಕ್ಲಿನ ಗೂಂಡಾ ಕಾಯ್ದೆದಡಿಟ್ಟು ಬಂಧನ ಮಲ್ತದನು. ಬರ್ಪುನ ರಾಜ್ಯ ವಿಧಾನಸಭಾ ಓಟುದಪ್ಪಗ ಕಾನೂನು ಎಡ್ಡೆ ವ್ಯವಸ್ಥೆಗೂ ಒಡಕುಂಡು ಮಲ್ಪುನ ಸಾಧ್ಯತೆ ಉಪ್ಪುನಿಡ್ದಾವ್ರ ಒಡಿಪು ಜಿಲ್ಲೆದ ರೌಡಿ ಶೀಟರ್ ಲಾಯ್ನ ಬೈಂದೂರು ನಂದನವನ ಗ್ರಾಮದ ರವಿ ಹನೆ ರವಿಚಂದ್ರ ಬೊಕ್ಕ ಅತ್ರಾಡಿದ ಸೈಫುದ್ದೀನ್ ಯಾನೆ ಸೈಫು ಪನ್ಪುನಕ್ಲೇನು ಗೂಂಡಾ ಕಾಯ್ದೆದಟ್ಟು ಬಂಧನ ಮಲ್ತದನು. ಬೈಂದೂರು ಬೊಕ್ಕ ಹಿರಿಯಡ್ಕ ಪೊಲೀಸ್ ಸ್ಟೇಷನ್ ನೆಡು ರೌಡಿ ಶೀಟರ್ ಉಪ್ಪುನ ರವಿಚಂದ್ರ ಸಾರತೊರ್ಮನುತ್ತ ಸೊನ್ಪತ್ತ ಆಜೆಡ್ದು ಅಪರಾಧ ಕೆಲಸುಲಿನು ಮಲ್ತೊಂದಿತ್ತದು. ಬೈಂದೂರು ಕುಂದಾಪುರ ಹಿರಿಯಡ್ಕ ಸ್ಟೇಷನ್ ಕೇಸುಪ್ಪುನು ಆತ್ಯಾತ್ ದಕ್ಷಿಣ ಕನ್ನಡ ಕಾರವಾರ ಶಿವಮೊಗ್ಗ ಜಿಲ್ಲೆಲೆನ ಸ್ಟೇಷನ್ ಲೇಡು ಪೆಟ್ಟು ಲಡಾಯಿ ಒಯ್ಪುನ ಕಿರ್ಪುನ ರಟ್ಟವನ ಇಂಚಿತ್ತಿ ಪ್ರಯತ್ನ ಕೋಮು ಲಡಾಯಿ ಇಂಚ 21 ಕೇಸುಲುಂಡು. ಆಯ್ಡ ಆಸ್ಪತ್ರೆ 5 ಜನ ಒಟ್ಟುಗುಪ್ಪುನಕ್ಲಿನ ಕೂಟ ಉಂಡು.
ಹಿರಿಯಡ್ಕ ಬೊಕ್ಕ ಒಡಿಪು ನಗರ ಸ್ಟೇಷನ್ಲೆಡು ರೌಡಿ ಶೀಟರ್ ಉಪ್ಪುನ ಸೈಫುದ್ದೀನ್ ಸಾರತ್ತರ್ ಮನುತ್ತ ಸೊನ್ಪತ್ತೈ ನಿರ್ದಿಂಚ ಅಪರಾಧೊಲೆಡುಲ್ಲೆ ಒಡಿಪು ನಗರ ಹಿರಿಯಡ್ಕ ಮಣಿಪಾಲ ಕುಂದಾಪುರ ಸ್ಟೇಷನ್ಲೆಡು ಕಿರ್ನ ಕೆರಿಯರ ಪ್ರಯತ್ನ ರಟ್ಟಾಯಿನ ಮೋಸ ಪೆಟ್ಟು ಲಡಾಯಿ ಇಂಚ 14 ಕೇಸುಲುಂಡು ಆಯ್ಡ 34 ಜನತ ಕೂಟ ಉಂಡು ಸಮಾಜದ ಆರೋಗ್ಯ ಹಾಳು ಮಲ್ಪುನ ಮೊಕ್ಲೆಡ್ದು ಬರ್ಪುನ ಓಟುಗೂ ವಿಘ್ನ ಬರಿಯರೆ ಬಲ್ಲಿಂದು ಗೂಂಡಾ ಕಾಯ್ದೆದಡಿಟ್ಟು ಕ್ರಮದೆತ್ತೊಂಡ ಬಗಿಟ್ಟು ಜಿಲ್ಲಾಧಿಕಾರಿ ಬೊಕ್ಕ ಜಿಲ್ಲಾ ದಂಡಾಧಿಕಾರಿಯರಿಗೂ ಸಂದಾಯನ ವರದಿದ ಮಿತ್ತು ಜಿಲ್ಲಾಧಿಕಾರಿ ಗೂಂಡಾ ಕಾಯ್ದೆದಂಚ ಕ್ರಮದೆತ್ತೊಂದು ಬಂಧನ ಆದೇಶ ಪಿದಡ್ಪಾದರು ರವಿಚಂದ್ರನ್ ಕಲಬುರಗಿ ಕೇಂದ್ರ ಕರ್ಪಿಲಡು ಸೈಫುದ್ದೀನ್ ಬೆಳಗಾವಿ ಕೇಂದ್ರ ಕರ್ಪಿಲಡು ಬಂಧನಡು ದೀತಂಡು ಭವಿಷ್ಯಡು ಭಾರತದ ಪಣವು ನೋಟು ಲೋಕ ಆಳರೆ ಉಂಡು ಕರ್ನಾಟಕ ಬ್ಯಾಂಕ್ ಆಡಳಿತ ನಿರ್ದೇಶಕರು ಬೊಕ್ಕ ಸಿಇಒ ಮಹಾಬಲೇಶ್ವರ ಎಂಎಸ್ ಪಂತಿರು ಮಣಿಪಾಲ ಟ್ಯಾಪ್ಮಿ ನಾಲೆಜ್ ಸೆಂಟರ್ ಬಜೆಟ್ ಟೌನ್ ಹಾಲ್ ಪಾತ್ರಕತೆ ಕಾರ್ಯಕ್ರಮ ಉದಿಪನ ಮಲ್ತದು ಆರ್ಪಾತಿರಿಯರು ಟಿಎಪೈ ಮ್ಯಾನೇಜ್ಮೆಂಟ್ ಇನ್ಸ್ಟಿಟ್ಯೂಟ್ ಮಣಿಪಾಲ ಟಿಎಪಿಎಂಐದ ನಿಲಿಟ್ಟು ನಮ್ಮ ಕುಡ್ಲದ ಕರ್ನಾಟಕ ಬ್ಯಾಂಕ್ ಬಿಸಿನೆಸ್ ಟಾನಿಕ್ ಕಾರ್ಯಕ್ರಮದ ಅಲೆಕ್ಕೋಡು ಬಜೆಟ್ ಟೌನ್ ಹಾಲ್ ಪಾತ್ರಕತೆ ಕಾರ್ಯಕ್ರಮ ಮಣಿಪಾಲ ಟ್ಯಾಪ್ಮಿ ನಾಲೆಜ್ ಸೆಂಟರ್ ಅಂಗಾರೆ ನಡೆತಂಡು ಕರ್ನಾಟಕ ಬ್ಯಾಂಕ್ ಆಡಳಿತ ನಿರ್ದೇಶಕರು ಬೊಕ್ಕ ಸಿಇಒ ಮಹಾಬಲೇಶ್ವರ ಎಂಎಸ್ ಮಲ್ಲ ಬಿನ್ನೆರಾದು ಪಾಲ್ದೆತ್ತೊಂದು ಬಜೆಟ್ ಟೌನ್ ಹಾಲ್ ಪಾತ್ರಕತೆ ಕಾರ್ಯಕ್ರಮನು ಉದೀಪನ ಮಲ್ತಿರು ಮಾಹಿ ಜತೆ ಕುಲಪತಿ ಬೊಕ್ಕ ಟ್ಯಾಪ್ಮಿ ನಿರ್ದೇಶಕರು ಪ್ರೊಫೆಸರ್ ಮಧುವೀರ ರಾಘವನ್ ಸುರತ ಪಾತ್ರ ಪಂಡರು. But if I've inaugurated the town hall, what is it I've actually done? I'm not sure if I can guess. It is quite simply that I'm in, that is, I'm just present here. But I do invest this session with all the auguries at my command. That means I wish the event very well. I wish the event achieves its objectives. I wish we're all enriched at the end of the session. And I'm all giving you all the signals. There is a potential good news in what I'm about to do. ಮಹಾಬಲೇಶ್ವರ ಎಂಎಸ್ ಪಾತಿರ್ದು ಅಭಿವೃದ್ಧಿ ಆಯ್ನ ರಾಷ್ಟ್ರಲು ಪಣವುದ ಸ್ಥಿತಿಗತಿಗೂ ಪುಣೆಯೊಂದಿಲ್ಲ ಅಂಡ ಭಾರತ ಪಣವುದ ಸ್ಥಿತಿಗತಿನ ಬಾರಿ ಎಡ್ಡೆಡುತ್ತು ಒಂದುಂಡು 18 ರಾಷ್ಟ್ರಲೇಡು ಭಾರತದ ನೋಟು ಚಾಲನೆಡುಂಡು ಭವಿಷ್ಯಡು ಭಾರತದ ಪಣವು ನೋಟು ಲೋಕ ಆಳ್ವೆರೆ ಉಂಡು ಪಂಡಿರು ಕೇಂದ್ರ ಬಜೆಟ್ ಬೊಕ್ಕ ಭಾರತದ ಪಣವು ಸ್ಥಿತಿಗತಿತ ಮಿತ್ತು ಬಜೆಟ್ ಪ್ರಭಾವ ಪನ್ಪುನ ವಿಷಯದ ಮಿತ್ತು ಮಹಾಬಲೇಶ್ವರ ಎಂಎಸ್ ಪಾತ್ರಕತೆ ನಡಪಾದ ಕೇಂದ್ರ ಬಜೆಟ್ನು ಏಪಲ ಬೇತಗಳಿನ ದೃಷ್ಟಿಡು ತುಲಿಪೆರಬಲ್ಲಿ ದೇಶದ ಅಭಿವೃದ್ಧಿ ನಿಲಿಟ್ಟು ಬಜೆಟ್ ತುವ್ವಡು ಕೇಂದ್ರ ಸರ್ಕಾರ ದುಂಬುದಿನ ಬಜೆಟ್ ದುಂಬುದ ಯೋಜನೆಲಿನ ಮುಗಿಪುನ ಬೊಕ್ಕ ಭಾರತದ ನಾಯಕ ಸ್ಥಾನಬಲ ಮಲ್ಪುನ ಅಂಶಲಿನ ಒಟ್ಟುಗು ಭವಿಷ್ಯದ ಸರಿಯಾಯಿನ ಉದ್ದೇಶ ಉಂಡು ಪಂಡಿರು. This TAPME program, because this is one such a beautiful campus wherein everyone would dream to visit and interact with the learned faculties as well as the students here. My heartiest congratulations to NAMMA KUDLA team also. They are running a beautiful and excellent weekly program, Karnataka Bank Business Tonic. It is not just for the experts, but it is even for the laymen. And such a wonderful program, it has already completed 200 plus episodes on weekly basis. Hats off to CASS Nayak. ಪಣವು ಕಾಸು ಬಗೆಟ್ ಎಡೇನ ತಿರಿದಿನ ಡಿವಿ ಮೆಹ್ತಾ, ಬ್ಯಾಂಕಿಂಗ್ ತೆರಿಗೆ ಬಗೆಟ್ ಎಡೇನ ತಿರಿದಿನ ಕೆ ಗುರುರಾಜ ಆಚಾರ್ಯ, ತೆರಿಗೆ ಬಗೆಟ್ ಎಡೇನ ತಿರಿದಿನ ಎಸ್ಎಸ್ ನಾಯಕ್, ಬಂಡಲಪಾಡುನ ಸಲಹೆಗಾರರು ಡಾಕ್ಟರ್ ಚಂದ್ರಕಾಂತ್ ಭಟ್, ಬೆಂಗಳೂರು ಟ್ಯಾಪ್ಮಿ ಡೀನ್ ಡಾಕ್ಟರ್ ಆದಿತ್ಯ ಮೋಹನ್ ಜಾಧವ್, ಸ್ಟಾರ್ಟ್ಅಪ್ ಎಡೇನ ತಿರಿದಿನ ಡಾಕ್ಟರ್ ವೈ ಶ್ರೀಹರಿ ಉಪಾಧ್ಯಾಯ, ನಮ್ಮ ಕುಡ್ಲಾ ಚಾನೆಲ್ ಸಿಇಒ ಕದ್ರಾ ನವನೀತಾ ಶೆಟ್ಟಿ ಪಾಲ್ದಿತ್ತುಂಡಿರು. ಕುಡ್ಲದ ಎಸ್ಎಸ್ ಚಾರ್ಟರ್ಡ್ ಅಕೌಂಟೆಂಟ್ ಸಂಸ್ಥೆದ ಯಶಸ್ವಿನಿ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು. ಕರಿಯಂಗಳ ಗ್ರಾಮ ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ನಡೆತುಂಡು. ಈ ಸರ್ತಿ 30 ದಿನದ ಜಾತ್ರೆ ಅಂಗಾರೆ ಕಡೆ ಚೆಂಡು ಉಚ್ಚಯ ನಡೆತುಂಡು. ಬುಧವಾರ ರಥೋತ್ಸವ ನಡೆತುಂಡು. ರಾಜ್ಯಕಳೆಯೊನ್ನ ಕೇರಳದ ಸುರತ ಮಹಾರಾಜೆ ಶ್ರೀದೇವಿನ ಪೂಜೆ ಮಲ್ತದು ರಾಜ್ಯ ಪಿರ ಪಡೆ ನೀಡಿದ ಬೊಕ್ಕ ತನ್ನ ಜೋಳಿಗೆಡಿತ್ತಿನ ರಾಜ ಕಿರೀಟನು ಶ್ರೀದೇವಿನ ತರತಮಿತ್ತದೀದು ರಾಜರಾಜೇಶ್ವರಿಯಿಂದಲೆತ್ತಿನ ಪುರಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ಕರಿನ ಸಂಕ್ರಾಂತಿಗೆ ಕೊಡಿಯೇರ್ದು 30 ದಿನದ ಕಾಲಾದಿ ಜಾತ್ರೆ ನಡೆತುಂಡು. ಆಕೇರಿಗೆ ನಡಪುನ ತೇರೆಡ್ದು ದುಂಬತ್ತ 5 ದಿನದ ಚೆಂಡು ಉಚ್ಚಯ ದೇವಸ್ಥಾನದ ಎದುರದ ಕಂಡುಡು ನಡಪವಿರು. ಶ್ರೀದೇವಿ ಚಂಡ ಮುಂಡೆರೆನು ಕೇರ್ದು ತರೆನು ಚೆಂಡು ಕುಟ್ಟು
ನೇನು ನಿಂಪು ಮಲ್ತೊಂದು ಚೆಂಡುದ ಉಚ್ಚೆಯ ನಡಪುಂಡು ಅಂಗಾರೆ ಪುರ್ತಕಂತರ ಆನಗ ಕಡೆ ಚೆಂಡು ಉಚ್ಚೆಯ ಸುರುವಾಂಡು ಜೋಕುಲು ಜವಣಿರು ಮಲ್ಲಕುಲು ಸೇರ್ದು ಚೆಂಡು ಕುಟ್ಟುದು ಚೆಂಡು ಉಚ್ಚೆಯ ದೇವಿರನ ಬಲಿ ಉಚ್ಚೆಯ ಮಾತ ನಡಪಾಯಿರು ಊರ ಪರ ಊರ ಪಾಕ ಜನ ಭಕ್ತರು ಜಾತ್ರೆಡು ಪಾಲ್ದಿತ್ತೊಂಡಿರು ಪುರಲ್ದ ಜಾತ್ರೆಡು ಬೊಚ್ಚಂಗಾಯ್ದ ಬೇರ ಐಸೇಸವಾದಿತ್ತದು ಭಕ್ತಿರು ಪಿರಪೋನಗ ಬಚ್ಚಂಗಾಯಿ ಕೊನಪುನ ಸಂಪ್ರದಾಯ ಕಟ್ಟು ದುಂಬುಳ್ದೆ ನಡೆತು ಬೈದನು. ಬ್ಯಾರಿಸ್ ಚೇಂಬರ್ ಆಫ್ ಕಾಮರ್ಸ್ ಅಂಡ್ ಇಂಡಸ್ಟ್ರೀಸ್ ಕುಡ್ಲದ ಅನಿಲೆಟ್ ಇಫ್ತಾರ್ ಕೂಟ ಕುಡ್ಲದ ಹೋಟೆಲ್ ತಾಜ್ ವಿವಾಂತ ಹೋಟೆಲ್ ನಡೆತಂಡು ಈ ಪೊರ್ತುಡು ರಂಜಾನ್ ತಿಂಗೋಲ್ ಬೊಕ್ಕ ಜಕಾತ್ ವಿಚಾರವಾದ ಕಚ್ಚಿ ಮಿಮನ್ ಮಸ್ಜಿದ್ ಕತೀಬೇರ್ ಮೌಲಾನಾ ಸುಹೇಬ್ ನದ್ವಿ ಇಸೇಸ ಉಪನ್ಯಾಸ ಕೊರಿಯರು. ಬ್ಯಾರಿಸ್ ಚೇಂಬರ್ ಆಫ್ ಕಾಮರ್ಸ್ ಅಂಡ್ ಇಂಡಸ್ಟ್ರೀಸ್ ಕುಡ್ಲದ ಅನಿಲೆಟ್ ಇಫ್ತಾರ್ ಕೂಟ ಕುಡ್ಲದ ಹೋಟೆಲ್ ತಾಜ್ ವಿವಾಂತ ಹೋಟೆಲ್ ನಡೆತಂಡು ಈ ಪೊರ್ತುಡು ರಂಜಾನ್ ತಿಂಗೋಲ್ ಬೊಕ್ಕ ಜಕಾತ್ ವಿಚಾರವಾದ ಕಚ್ಚಿ ಮೆಮಾನ್ ಮಸ್ಜಿದ್ ಕತೀಬೇರ್ ಮೌಲಾನಾ ಸುಹೇಬ್ ನದ್ವಿ ವಿಶೇಷ ಉಪನ್ಯಾಸ ಕೊರಿಯರು. ರಂಜಾನ್ ಅಲ್ಲಾಹನ ಉಡುಗೆರೆ ಆದುಂಡು ಲೆಕ್ಕದ ಪೊರ್ತುಡು ನೂದೇಡ್ಲ ಮಿಕ್ಕದು ಪುಣ್ಯ ಸಂಪುಲಿಪುನ ಈ ತಿಂಗೋಲ್ದ ಮಹತ್ವನ ಪ್ರತಿಯೊರಿ ಮುಸಲ್ಮಾನಿಲ್ಲ ತೆರೆಯೋನಡಾತನಂದು ಮೌಲಾನಾ ಸುಹೇಬ್ ನದ್ವಿ ಪಂಡೆರು. ಬ್ಯಾರಿಸ್ ಚೇಂಬರ್ ಆಫ್ ಕಾಮರ್ಸ್ ಅಂಡ್ ಇಂಡಸ್ಟ್ರಿ ಕೇಂದ್ರ ಸಮಿತಿ ಗುರ್ಕಾರ್ಯರು ಎಸ್ಎಂ ರಶೀದ್ ಹಾಸಿ ಸುರುತಪಾತ್ರ ಪಂಡೆರು. ರಾಜ್ಯ ವಿಧಾನಸಭೆತ ಎದುರು ಪಕ್ಷದ ಒತ್ತು ನಾಯಕರು ಯುಟಿ ಖಾದರ್, ಏನಪೋಯ ವಿಶ್ವವಿದ್ಯಾನಿಲಯದ ಕುಲಾಧಿಪತಿ ಏನಪೋಯ ಅಬ್ದುಲ್ ಕುಂಜಿ, ಕಣ್ಣೂರು ವಿಶ್ವವಿದ್ಯಾನಿಲಯದ ದುಂಬದ ಕುಲಪತಿ ಪ್ರೊಫೆಸರ್ ಡಾಕ್ಟರ್ ಎಂ ಅಬ್ದುಲ್ ರೆಹಮಾನ್, ದುಂಬದ ಶಾಸಕರು ಮೊಯ್ದೀನ್ ಬಾವಾ ಪಾಲ್ಗೊಂಡಿರು. तो दो पर्पस ज़कात के होते हैं, एक तो क्लीनिंग होती है हमारे हार्ट की, हमारे सोल की, हमारे इनर पार्ट की, हमारे बॉडी की, हमारी रूह की, और दूसरे हमारे माल को पाक कर दिया जाता है, प्यूरिफिकेशन हो जाता है. जैसे हमारे जिस्म में कोई गंदगी लगी हो उसको साफ़ करने के लिए हम पानी डालें, किसी चीज़ से उसको क्लीन करें तो हम खुश होते हैं कि हम साफ़ सुथरे हो गए. ऐसे ही ज़कात देने के बाद हम अपने पूरे वेल्थ को, माल को पाक कर देते हैं. हमें खुश होना चाहिए कि हमारा पूरा माल पाक हो गया है. तो ज़कात एक बर्डन नहीं है, एक बोझ नहीं है, बल्कि वो हमारे प्यूरिफिकेशन का अल्लाह की तरफ से एक फार्मूला है. ವೀಕ್ ನಮ್ಮಲ್ಲಿ ಎಂತರಿದ್ದು ನಾವು ಎಲ್ಲರೂ ಒಟ್ಟು ಸೇರುವುದಿಲ್ಲ. ಯಾರಾದ್ರೊಬ್ಬರು ಒಂದೊಂದು ಕಮೆಂಟ್ ಮಾಡ್ತಾ ಇರ್ತಾರೆ, ಇಲ್ಲದ್ರೆ ಅವ್ರು ಸರಿ ಇಲ್ಲ, ಇವರು ಸರಿ ಇಲ್ಲ, ನಮಗೆ ವಿಷಯ ಗೊತ್ತಿಲ್ಲದ್ರೆ ಸಹ ನಾವು ಕ್ರಿಟಿಸೈಸ್ ಮಾಡೋದು ಜಾಸ್ತಿ. ಅದನ್ನು ನಾವು ನಿಲ್ಲಿಸಿದ್ರೆ ಇನ್ಶಾಲ್ಲ ನಮ್ಮ ಒಂದು ಸಮುದಾಯ ದೊಡ್ಡ ಮಟ್ಟಕ್ಕೆ ಹೋಗಿ ಮುಟ್ಬಹುದು. ನಮ್ಮಲ್ಲಿ ಒಬ್ಬರನ್ನೊಬ್ಬರನ್ನು ಟೀಕಿಸುವ ವಿಷಯ ಇರುವುದು, ಅದನ್ನು ನಾವು ಫಸ್ಟಿಗೆ ಒಂದು ನಿಲ್ಲಿಸಬೇಕು. ನಂದಿನಿ ಬುಕ್ಕ ಅಮೂಲ್ದ ಓದಂಟ್ ಕಾಂಗ್ರೆಸ್ ಟೂಲ್ ಕಿಟ್ ದ ಅಜೆಂಡಾ ಪಂಡಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ವಿ ಸುನಿಲ್ ಕುಮಾರ್ ಬಿಜೆಪಿ ಸರ್ಕಾರೊಡ್ಡೆ ನಂದಿನಿಗೂ ಶಕ್ತಿ ದಿಂಜಾವನ ಕೆಲಸ ಆತನೆಂದು ಪಂಡಿರು. ಆರು ಈ ಬಗೆಟ್ಟು ಸುದ್ದಿಗಾರರಿಡ ಪಾತಿರ್ದರು.
ರಾಜ್ಯದ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಸುದ್ದಿಗಾರರ ಪಾತಿರ್ದು ನಂದಿನಿ ಬೊಕ್ಕ ಅಮೂಲದ ಓದಂಟು ಕಾಂಗ್ರೆಸ್ ಟೂಲ್ ಕಿಟ್ ದ ಅಜೆಂಡಾ ಅಂದು ಪಂಡಿರು ಕಾಂಗ್ರೆಸ್ ಬೇತೆ ಒವ್ವೇ ವಿಷಯಲಿಜ್ಜಂದು ನಡೆದವ್ರ ನಂದಿನಿ ಬೊಕ್ಕ ಅಮೂಲದ ಚರ್ಚೆನ ಎದುರು ಕನೊಂದುಲ್ಲೆರು ನಂದಿನಿ ಪೇರು ಉತ್ಪತ್ತಿ ಹೆಚ್ಚಾವಡು ಪೇರದ ಉತ್ಪತ್ತಿ ಸೊತ್ತುಲು ಪೊರ್ಲುಡು ಆವಡುಂದು ಪೇರು ಉತ್ಪತ್ತಿ ದಕ್ಲೆಗ್ ₹2 ಉಮೇದು ಪಣವು ಕೊರಿಯರ ಸುರು ಮಲ್ತದಿನಿ ಬಿಜೆಪಿ ಸರ್ಕಾರ ಎಂಕ್ಲಿನ ಸರ್ಕಾರಡೆ ನಂದಿನಿಗ್ ಶಕ್ತಿ ನಿಂಜಾವನ ಕೆಲಸ ಆತಂಡು ಐಕ್ ನನ್ಲಾತ್ ಸಹಾಯಮ ಕೊರ್ಪನ ಪ್ರಯತ್ನನು ಇಂಕ್ಲಿನ ಸರ್ಕಾರ ಮಲ್ತೊಂದುಂಡು ಓಟುದ ಪೊರ್ತುಡು ಜನಕ್ಲಿನ ದಿಕ್ಕು ತಪ್ಪವನ ಸುಳ್ಳು ಮಾಹಿತಿ ಕೊರ್ಪನವು ಕಾಂಗ್ರೆಸ್ ಅಭ್ಯಾಸ ಒಂದು ಕಾಂಗ್ರೆಸ್ ಟೂಲ್ ಕಿಟ್ ದ ಅಜೆಂಡಾ ಆಂಡ ನಂದಿನಿನು ಬುಳೆಪಾಯಿನಕುಲು ಏರು ಪೇರುತ್ಪತ್ತಿ ಮಲ್ಪನಕ್ಲೆಗು ಉಮೇದು ಪಣವು ಕೋರ್ನವು ಏರೆಂದು ಜನಕ್ಲೆಗು ಗೊತ್ತುಂಡು ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಂಡಿರು. ಏನಂತಂದರೆ ಕಾಂಗ್ರೆಸ್ಸಿಗೆ ಬೇರೆ ಯಾವುದೇ ವಿಷಯಗಳು ಇಲ್ಲದಂಥ ಸಂದರ್ಭದಲ್ಲಿ ಇವತ್ತು ನಂದಿನಿ ಮತ್ತು ಅಮೂಲಿನ ಚರ್ಚೆಗಳನ್ನು ತರ್ತಾ ಇದೆ. ನಂದಿನಿಯ ಪ್ರಾಡಕ್ಟ್ಗಳು ಚೆನ್ನಾಗಿ ಆಗಬೇಕು ಮತ್ತು ಕ್ಷೀರದ ಉತ್ಪನ್ನ ಇನ್ನಷ್ಟು ಜಾಸ್ತಿ ಆಗಬೇಕು, ಹಾಲು ಉತ್ಪಾದಕರಿಗೆ ಹೆಚ್ಚಿನ ಪ್ರೋತ್ಸಾಹಗಳು ಸಿಗಬೇಕು ಅಂತೇಳಿ ಪ್ರೋತ್ಸಾಹಧನವನ್ನು ₹2 ಪ್ರಾರಂಭ ಮಾಡಿದ್ದು BJP ಸರ್ಕಾರದ ಕಾಲದಲ್ಲೇ. ಅಂದರೆ ನಮ್ಮ ಸರ್ಕಾರದಲ್ಲೇ ನಂದಿನಿಗೆ ಶಕ್ತಿಯನ್ನು ತುಂಬುವಂಥ ಕಾರ್ಯವನ್ನು ಇವತ್ತು ಮಾಡಿದೆ. ಅದಕ್ಕೆ ಇನ್ನಷ್ಟು ಹೊಸ ಆಯಾಮಗಳನ್ನು ಕೊಡುವಂಥ ಪ್ರಯತ್ನವನ್ನು ನಮ್ಮ ಸರ್ಕಾರ ಇವತ್ತು ಮಾಡ್ತಾ ಇದೆ. ಅನಗತ್ಯವಾದಂಥ ವಿವಾದವನ್ನು ಕಾಂಗ್ರೆಸ್ ಎಲ್ಲ ಸಂದರ್ಭದಲ್ಲೂ ಕೂಡ ಮಾಡಿದೆ. ಚುನಾವಣೆ ವಿಷಯದಲ್ಲಿ ಜನರನ್ನು ದಿಕ್ತಪ್ಪಿಸುವಂಥದ್ದು, ಸುಳ್ಳು ಮಾಹಿತಿಗಳನ್ನು ಕೊಡುವಂಥದ್ದು ಕಾಂಗ್ರೆಸ್ಸಿನ ಟೂಲ್ ಅಜೆಂಡಾ ಇದೆ, ಟೂಲ್ ಕಿಟ್ನ ಅಜೆಂಡಾ. ಆ ಪ್ರಕಾರ ಮಾಡ್ತಿದ್ದಾರೆ. ಜನರಿಗೆ ಇವತ್ತು ಸ್ಪಷ್ಟ ಇದೆ, ನಂದಿನಿಯನ್ನು ಬೆಳೆಸಿದ್ಯಾರು ಮತ್ತು ಹಾಲು ಉತ್ಪಾದಕರಿಗೆ ಪ್ರೋತ್ಸಾಹಧನವನ್ನು ಕೊಟ್ಟಿದ್ಯಾರು ಮತ್ತು ಅದನ್ನು ಇನ್ನಷ್ಟು ಗಟ್ಟಿಗೊಳಿಸೋದಕ್ಕೆ ಬಜೆಟ್ನಲ್ಲಿ ಯಾರ್ಯಾರು ಘೋಷಣೆ ಮಾಡಿದೆ ಅನ್ನೋಂಥದ್ದು ಜನರಿಗೆ ಗೊತ್ತಿದೆ. ಇದು ಎಲ್ಲದನ್ನೂ ಕೂಡ ಮಾಡಿದ್ದು ಬಿಜೆಪಿ. ಬೆಳ್ತಂಗಡಿ ತಾಲೂಕು ಸಿದ್ದಕಟ್ಟೆದ ಪೂಂಜಾ ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ದೇವಸ್ಥಾನಡು ವರ್ಷದ ಜಾತ್ರೆ ಸೋಮವಾರ ನಡೆತಂಡು ಚೆಂಡು ಉಚ್ಚಯ್ಯ ಬಂಡಿತೇರು ಬೊಕ್ಕ ಕೊಡಮಂದಾಯ ದೈವದ ನೇಮ ಅಟ್ಟಣೆ ಆದಿತ್ತಂಡು. ಸುಗ್ಗಿ ತಿಂಗಳು ಆಕೇರಿಯಾವೊಂದುಂಡು ಬಿಸುಪರ್ಬ ಮುಟ್ಟ ಬರೊಂದುಂಡು ತುಳುನಾಡ ದೇವಸ್ಥಾನ ದೈವಸ್ಥಾನುಲಿನ ವರ್ಷಾದಿ ಜಾತ್ರೆ ಆಕೇರಿದ ಹಂತಡುಂಡು ದೇವರಿಗೂ ವರ್ಷಗೊರ ದಿಂಡು ದೀಪೋತ್ಸವ ವರ್ಷಗೊರ ಕಾಲಾದಿ ಜಾತ್ರೆ ಎಂದು ಪನ್ಪನ ಕಟ್ಟದಂಚ ಮಾತಾ ದೇವಸ್ಥಾನುಲಿಡ ಜಾತ್ರೆ ನಡೆತೊಂದುಂಡು. ಬೆಳ್ತಂಗಡಿ ತಾಲೂಕು ಸಿದ್ದಕಟ್ಟೆದ ಪೂಂಜಾ ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ದೇವಸ್ಥಾನಡು ಸೋಮವಾರ ವರ್ಷದ ಜಾತ್ರೆ ಬಾರಿ ಗೌಜಿಡು ನಡೆತಂಡು. ಕ್ಷೇತ್ರದ ತಂತ್ರಿಯರು ಪುರೋಹಿತರು ಇತ್ತದು ಉಚ್ಚಯದ ಧಾರ್ಮಿಕ ವಿಧಿವಿಧಾನ ಕರಿತದ್ದು ದೇವರಿಗೂ ಮಹಾಪೂಜೆ ಮಲ್ತದು ಬಲಿ ಉಚ್ಚಯ್ಯ ಪಿದಾಡುಂಡು. ದೇವರ್ನ ದರ್ಶನ ಬಲಿಯಾದು ಉಚ್ಚಯ್ಯ ಮೂರ್ತಿನು ಬಂಡಿ ತೇರಡು ಕುಲ್ಲಾದ ಪೂಜೆ ಮಲ್ತದು ತೇರ್ದ ಉಚ್ಚಯ್ಯ ಬಾರಿ ಸಂಭ್ರಮಡು ನಡೆತನು. ಗ್ರಾಮದ ಸುತ್ತಮುತ್ತ ಗ್ರಾಮಲಿನ ಬೊಕ್ಕ ಪರವೂರ ಭಕ್ತಿಯರ ಬೊಕ್ಕ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ ಬೊಕ್ಕ ಸದಸ್ಯರು ಪೂಂಜಾ ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ದೇವರ್ನ ಇಂಬು ನಟ್ಟೊಂದು ಜಾತ್ರೆಡು ಪಾಲ್ದಿತ್ತೊಂಡೆರು. ತುಳುನಾಡ ಭೂತಾರಾಧನೆಡು ದೈವಲು ಊರು ಗ್ರಾಮ ಮಾಗಣೆಗೆ ಸಂಬಂಧಪಟ್ಟದ್ಲ ಇತ್ತದು ದೇವಸ್ಥಾನಲಿಡ್ಲ ಆರಾಧನೆ ನಡೆತೊಂದುಂಡು. ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ದೇವಿನ ಉಚ್ಚಯದ ಬೇರಿಕೆ ಕೊಡಮಂದಾಯ ದೈವದ ನೇಮ ನಡೆತುಂಡು.
ಫ್ರೆಂಡ್ಸ್ ಮಸ್ಕತ್ ಅಂಚನೆ ಮಜಾನ್ ಈವೆಂಟ್ಸ್ ಜೊತೆ ಸೇರಿಗೆಡು ನ್ಯಾಷನಲ್ ಬ್ಯಾಂಕ್ ಆಫ್ ಒಮನ್ ಪ್ರಸ್ತುತಪಡಿಸೌನ ಕಲಾಕಾಣಿಕೆ ಶಿವದೂತೆಗುಳಿಗೆ ನಾಟಕದ ಟಿಕೆಟ್ ಬಿಡುಗಡೆದ ಕಾರ್ಯಕ್ರಮ ಮಸ್ಕತ್ಡು ನಡೆತಲು ಲೇಸನು ಗಣ್ಯರು ಉದಿಪನ ಮಲ್ತದು ಟಿಕೆಟ್ ಬಿಡುಗಡೆ ಮಲ್ತಿರು. ಕರಾವಳಿ ಫ್ರೆಂಡ್ಸ್ ಮಸ್ಕತ್ ಮುಕ್ಕಲು ಮಜಾನ್ ಈವೆಂಟ್ಸ್ ದ ಜೊತೆ ಸೇರಿಗಿಡು ನ್ಯಾಷನಲ್ ಬ್ಯಾಂಕ್ ಆಫ್ ಒಮನ್ ಪ್ರಸ್ತುತಪಡಿಸವನಂಚಿನ ಕಲಾ ಕಾಣಿಕೆ ಶಿವದೂತಗುಳಿಗದ ನಾಟಕದ ಟಿಕೆಟ್ ಬಿಡುಗಡೆದ ಕಾರ್ಯಕ್ರಮ ಮಸ್ಕತ್ ನಡೆತಂಡು. ಲೇಸದ ಉದಿಪನ ಮಲ್ತಿನ ಜಿವಿ ರಾಮಕೃಷ್ಣ, ನರೇಶ್ ಪೈ, ದಿವಾಕರ್ ಶೆಟ್ಟಿ ಮಲ್ಲಾರ್, ಶಶಿಧರ್ ಶೆಟ್ಟಿ, ಗಣೇಶ್ ಶೆಟ್ಟಿ ಕುತ್ತಾರ್ ಪದವು, ಎಸ್ಕೆ ಪೂಜಾರಿ, ಎಸ್ಡಿಟಿ ಪ್ರಸಾದ್, ಸುಜಿತ್ ಅಂಚನ್, ಉಮೇಶ್ ಬಂಟ್ವಾಳ್, ಸೀತಾರಾಮ ಆಚಾರ್ಯ ಅಂಚನೆ ರೇಣುಕಾ ಮೂರ್ತಿ ಲೇಸನು ತುಡರ್ ಅರಳಾದ ಉದಿಪನ ಮಲ್ತದು ಟಿಕೆಟ್ ಬಿಡುಗಡೆ ಮಲ್ತಿರು. ಶಿವದೂತ ಗುಳಿಗ ನಾಟಕ ಮೇ 16 ಮಸ್ಕತ್ಡು ರಡ್ಡು ಭಾಷೆಡು ಪ್ರದರ್ಶನ ಆವೆರಂಡು. ಸುರುಕು ಕನ್ನಡ ಬೊಕ್ಕ ತುಳು ಭಾಷೆಡು ಪ್ರದರ್ಶನ ನಡಪುಂಡು. ಕಾರ್ಯಕ್ರಮನು ಉದಿಪನ ಮಲ್ತಿನ ಮಾತಾ ಮಲ್ಲ ಬಿನ್ನೆರ್ನಕಲು ಕಾರ್ಯಕ್ರಮಕ್ಕೂ ಎಡ್ಡೆಪ್ಪನು ಬೈಕೇರು. ಆಯೋಜಕಿರಾಯನ ಕರಾವಳಿ ಫ್ರೆಂಡ್ಸ್ ಮಸ್ಕತ್ ನೆತ್ತ ಸದಸ್ಯರಾಯನ ಹಿತೇಶ್ ಮಂಗಳೂರು, ಪದ್ಮಾಕರ್ ಮೆಂಡನ್, ರಾಜೇಂದ್ರ ಎಂ ಶೆಟ್ಟಿ, ರಮಾನಂದ್ ಎಂ ಶೆಟ್ಟಿ, ರವೀಂದ್ರ ಆಚಾರ್ಯ, ಮಂಜುನಾಥ್ ರಾವ್, ಶಿವಾನಂದ ಕೋಟ್ಯಾನ್, ಸುಕುಮಾರ್ ಅಂಚನ್, ರಾಮಕೃಷ್ಣ ಪ್ರಭು ಈ ಪುರ್ತುಡು ಪಾಲ್ಪಡೆದಿದ್ದರು. ರಮಾನಂದ್ ಶೆಟ್ಟಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ತದು ಬತ್ತಿ ಬಿನ್ನಿರು ನೇತ್ಕೊಂದು ಸೊಲ್ಮೆ ಸಂದಾಯಿರು. ಒಡಿಪು ಜಿಲ್ಲೆ ಬ್ರಹ್ಮಾವರದ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಏಪ್ರಿಲ್ 13 ವರ್ಷಾದಿ ಜಾತ್ರೆ ನಡೆತೊಂದುಂಡು. ಆಜನೆ ದಿನ ಅಂಗಾರ ರಾತ್ರಿ ಮಲ್ಲ ರಂಗ ಪೂಜೆ, ಪಲ್ಲಂಕಿ ಬಲಿ, ದರ್ಶನ ಬಲಿ ಅಟ್ಟಣೆ ಆದಿತ್ತಂಡು. ಒಡಿಪು ಜಿಲ್ಲೆ ಬ್ರಹ್ಮಾವರ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಬುಧಾರ ಶ್ರೀ ಮನ್ಮಹಾರಥೋತ್ಸವ ನಡೆತೊಂದುಂಡು. ಏಪ್ರಿಲ್ 13 ನಡೆತೊಂದಿಪ್ಪುನ ವರ್ಷಾದಿ ಜಾತ್ರೆಡು ನಿಚ್ಚಲ ರಂಗ ಪೂಜೆ ನಡಪಾದು. ಆಜನೆ ದಿನ ಅಂಗಾರೆ ರಾತ್ರಿ ಮಲ್ಲ ರಂಗ ಪೂಜೆ ಅಟ್ಟಣೆ ಆದಿತ್ತಂಡು. ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೂ ಪೂಜೆ ಕರಿತದು ಉಚ್ಚೇದ ಬಲಿ ಪಿದಾಡುಂಡು. ಪಲ್ಲಂಕಿ ಬಲಿಯಾದ ದೇವರನ ದರ್ಶನ ಬಲಿ ನಡೆತಂಡು. ಆಕೇರಿಗೂ ದೇವರಿಗೂ ಮಲ್ಲ ರಂಗ ಪೂಜೆ ನಡಪಾದು ಭಕ್ತರಿಗೆ ಪ್ರಸಾದ ಕೊರಿಯರು. ಊರ ಪರ ಊರ ಭಕ್ತರು ಬೊಕ್ಕ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಬ್ರಹ್ಮಾವರದ ಆಡಳಿತ ಮಂಡಳಿದಕ್ಕಲು ಉಚ್ಚೆಯಡು ಪಾಲ್ದಿತ್ತುಂಡಿರು. ಅಪ್ಪೆಮ್ಮನ ಬೊಕ್ಕ ದೈವ ದೇವರನ ಆಶೀರ್ವಾದಡು ಓಟು ಗುಂತರೆ ಸೀಟು ತಿಕ್ಕದಂಡು ಮಾತಿರ್ನಲ ಮಾರ್ಗದರ್ಶನಡು ಕೆಲಸ ಮಲ್ಪರೆ ತಯಾರುಲ್ಲ ಎಂದು ಕಾಪು ಕ್ಷೇತ್ರದ ಬಿಜೆಪಿ ಅಭ್ಯರ್ಥಿ ಗುರ್ಮೆ ಸುರೇಶ್ ಶೆಟ್ಟಿ ಪಂತೆರು. ಕಾಪು ಕ್ಷೇತ್ರದ ಬಿಜೆಪಿ ಅಭ್ಯರ್ಥಿ ಗುರ್ಮೆ ಸುರೇಶ್ ಶೆಟ್ಟಿಯರಿಗೂ ಪಕ್ಷದ ಟಿಕೆಟ್ ತಿಕ್ಕಿ ನೀಡಿದವರ ಖುಷಿಟ್ಟು ಸೊರೊನೆ ಬರೊಂದಿಜ್ಜಿಂದ ಪನ್ಪನಂಚ ಆತಿರು. ಈ ಬಗೆಟ್ಟು ಮಾಧ್ಯಮಗೂ ಅಭಿಪ್ರಾಯ ತಿರಿಪಾಯಿನ 6 ಪಕ್ಷದ ಟಿಕೆಟ್ ತಿಕ್ಕೆರೆ ಗುರು ಹಿರಿಯರ್ನ ದೈವ ದೇವರನ ಆಶೀರ್ವಾದ ಬೊಕ್ಕ ಅಪ್ಪೆ ಅಮ್ಮೇರ್ನ ನಮ್ಮನ ದೈವ ದೇವರನ ಆಶೀರ್ವಾದನೆ ಎಂದಕ್ಕೆ ಕಾರಣ ಅಂದು ಗುರ್ಮೆ ಸುರೇಶ್ ಶೆಟ್ಟಿ ಪಂತಿರು. ಒಡಿಪುಡ 6 ಸುದ್ದಿ ಮಾಧ್ಯಮದಕ್ಲೆಗ್ ಅಭಿಪ್ರಾಯ ತಿರಿಪಾದು ಅಪ್ಪನ ಆಶೀರ್ವಾದಡು ಟಿಕೆಟ್ ತಿಕ್ಕದಿಂಡು ಮಾತಿರ್ನಲ ಮಾರ್ಗದರ್ಶನಡು ಕೆಲಸ ಮಲ್ಪರೆ ತಯಾರುಲ್ಲ ಅಂತ ಪಂಡಿರು. ಆ ನೆನಪು ಆಗ್ತಾ ಇದೆ, ಆ ನೆನಪು ಆಗ್ತಾ ಇದೆ. ಹಾಗಾಗಿ ನನಗೆ ನನ್ನ ಬೆನ್ನಿಗೆ ನಮ್ಮ ಹಿರಿಯರ ಆಶೀರ್ವಾದ ಇದೆ, ತಾಯಿ ಆಶೀರ್ವಾದ ಇದೆ. ನಾವು ನಂಬಿರ್ತಕ್ಕಂಥ ದೇವದೇವರ ಆಶೀರ್ವಾದ ಭಾವಿಸ್ತೀವಿ. ನಿಮ್ಮೆಲ್ಲ ಸಹಕಾರವನ್ನು ಕೊಡ್ತೇನೆ. ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.